ನಿಮ್ಮೆಲ್ಲರಿಗೂ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಧೈರ್ಯದ ಏರು ಯೋಗ್ಯರ ఒక ఏర్ ಹೊಸ టాలెంట్ ಆಗಲೇ ಆಯ್ನಾತ್ ಪ್ರೋತ್ಸಾಹ ಕೊರ್ಲೆ ಮಸ್ತ್ ಎಡ್ಡೆ ಅವರ ರಂಗದ 78 ಮಲ್ಲ ಪಂಚಾಂಗನ ನಮ್ಮ ಹಿರಿಯರು ಮಾಡಿದರು. ಅರಸ್ಲ ಮಗೆ ಇವ್ರದ ದಾಟಿ ನಮ್ಮ ಪೃಥ್ವಿ ಅಂಬಾರಿಯವರಿಗೆ ताली हिंदी में तालियां है, इस साइड वेज तालियां, आ साइड चिकन तालियां. ನಮಸ್ಕಾರ ಮಾತೆರ್ಲ ಎಂಚಲ್ಲಾರು ಓರಂಚ ನಮ್ಮ ಕುಡ್ಲದ ಪವರ್ ಎಂಚಲ್ಲಾರು. ಥ್ಯಾಂಕ್ ಯು. ನಮಸ್ಕಾರ ಮಾತೆರ್ಲ ಎಂಚಲ್ಲಾರು ಓರಂಚ ನಮ್ಮ ಕುಡ್ಲದ ಪವರ್ ಎಂಚಲ್ಲಾರು. ಹಾಯ್, ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಆಫ್ ಆಲ್ ವೇದಿಕೆ ಡುಪ್ಪನ ಮಾತಾ ಹಿರಿಯರೆಗ್ಲ ನಮಸ್ಕಾರ. ಖುಷಿ ಅಂಡ್ ಇಂಚಿನೊಂಜಿ ಕಾರ್ಯಕ್ರಮ ಬರ್ತದೆ ಮುಲ್ಪ ಪಾತ್ರೆ ಯಾನ್ ಸುರುಕ್ ಇನ್ನೊಂದಿತ್ತೆ ಕೋಸ್ಟಲ್ ಫಿಲ್ಮ್ ಅವಾರ್ಡ್ಸ್ ಯಾನ್ ದಯ ಬರೋಡು ಯಾನ್ ಎಂಚಿನಿಗೆ ಬರೋಡು ಅಂದ್ ಆಯ್ಡ್ ಒಕ್ಕ ಈಗ ನೆನಪಂಡು ಯಾನ್ ಒಂಜಿ ತುಳು ಪಿಕ್ಚರ್ ಬಂದ ಕೋರಿ ರೊಟ್ಟಿ ಬಂದದ ಅಂಚಾದ ಯಾನ್ಲ ನೆಟ್ಟೆ ಬರ್ಕು ನಾನು ಮಾತ ರೈಟ್ ಅಂದ್ಕೊಂಡು. ಸೊ ಸಂದೇಶ್ ಅವ್ರಿಗೆ ಯಾನ್ ಮಸ್ತ್ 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 ಥ್ಯಾಂಕ್ ಯು ಪನ್ಪ ಇಂಚಿನೊಂಜಿ ಕಾರ್ಯಕ್ರಮ ಇಂಕ್ಲೇನ್ ಲೆತ್ತನಿಕ್ ಸುಮಾರು ಕಾರ್ಯಕ್ರಮ ಕೂಡ ಆಪು ಮಸ್ತ್ ಕಾರ್ಯಕ್ರಮ ಇಂಕ್ಲೇನ್ ಲೆಪ್ಪುಜೇರು ಕೆಲವು ಕಾರ್ಯಕ್ರಮಗಳು ಲೆಪ್ಪೇರಿ ಅಂಚಿನೊಂಜಿ ಕಾರ್ಯಕ್ರಮ ಇಂಚಿನ ವೇದಿಕೆಡು ಇಂಚಿನ ಮಾತ ಮಲ್ಲ ಟೆಕ್ನಿಷಿಯನ್ ಒಟ್ಟಿಗೆ ಎಂಕಲ್ ಸ್ಟೇಜ್ ನಮಗೆ ತುಂಬಿರ ಎಂಕ್ಲೆಗ್ ಒಂದು ಅವಕಾಶ ತಿಕ್ಕಿನ ಎಂಕ್ಲೆಗ್ ಮಹಾ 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 ಮಲ್ಲ ಖುಷಿ ಅಂಜಿ ಆಪು ಅನ್ಸಿತ್ತಿನ ವಿಷಯ. ಮಸ್ತ್ ತುಳು ಪಿಕ್ಚರ್ ಎಂಕಲು ಆ್ಯಪ್ ಮಾತ ತೂಪ ಎಂಕಲು ನಮ್ಮ ಟಾಕೀಸ್ ಅಟ್ಟು ಮಾತ ತುಳು ಪಿಕ್ಚರ್ ಮಾತ ತೂಪ ಸೀನ್ಸ್ ಅಂತ ಎಂಕಲು ಒಂಜಿ ತುಳು ಸೀನ್ಸ್ ಎಂಕಲು ಕೊಡ್ಬೋದು ಎಂಕಲು ಇಲ್ಲಡ್ಲ ತುಳುವೆ ಪಾತೇನು ಉಪ್ಪುನ ಬ್ಯಾಂಗ್ಳೂರ್ ಆಂಡಲ ಏಪಲ ಮನಸ್ಸಿಡಾವಡು ನಮ್ಮ ಇಲ್ಲಡಾವಡು ನೆನಪಿಡಾವಡು ಖುಷಿಡಾವಡು ಸಂತೋಷಡಾವಡು ದುಃಖಡಾವಡು ನಮಗೆ ಸುರುಕು ನೆನಪಾಪುನೆ ನಮ್ಮ ತುಳು ಅಂಚಿನೊಂಜಿ ತುಳುನಾಡದ ಕಲಾವಿದರೇ ನೀ ವೇದಿಕೆಗೆ ಲೆತ್ತದು ಅಕ್ಲೆಗ್ ಅವಾರ್ಡ್ ಕೊರೋಡು ಪನ್ಪುನಂಚಿತ್ತಿನೊಂಜಿ ಐಡಿಯಾನೇ ಮಸ್ತ್ ಖುಷಿ ಆಪುನಂಚಿತ್ತಿನೊಂಜಿ ವಿಷಯ. ಇಂಚಿನ ಒಂಜಿ ಕಾರ್ಯಕ್ರಮ ನನಲ ಬರೋಡು ತುಳು ಕಲಾವಿದರು ಕರ್ನಾಟಕ ಆತೈತೆ ಇಡೀ ಭಾರತದ ಮಸ್ತ್ ಐತೆ ಪುದರ್ ಮನ್ಕೊಡು ಪಂಡದ ಮಾತೆಲ್ಲ ಒಂಜಿ ಇಷ್ಟ ಮಾತು ಕಲಾವಿದರಿಗೆ ಕಂಗ್ರ್ಯಾಚುಲೇಷನ್ಸ್. ಮುಲ್ಪ ಬರ್ತದ ಪಾತ್ರ ಇಂಕೊಂದು ಅವಕಾಶ ಕೊರಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ನಮಸ್ಕಾರ ಎಲ್ರಿಗೂ, ಶುಭ ಸಂಜೆ. ಪುನೀತ ಕನ್ನಡಿಗರಿಗೆ, ಪುನೀತ ಅಭಿಮಾನಿಗಳಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ಇವತ್ತು ನೀವೆಲ್ಲರೂ ವೇದಿಕೆ ಮೇಲೆ ಕಾರ್ಯಕ್ರಮದಲ್ಲಿ ನೋಡುವಂತಹ ಹಲವಾರು ಕಲಾವಿದರು ಕಾರ್ಯಕ್ರಮಗಳು ನಿಮ್ಗೋಸ್ಕರ ವೇದಿಕೆಯಲ್ಲಿ ಸಜ್ಜಾಗಿದೆ. ಇನ್ನು ಸ್ವಲ್ಪ ಹೊತ್ತಿನಲ್ಲಿ ನಾವು ಶುರು ಮಾಡ್ತೀವಿ ಕಾರ್ಯಕ್ರಮವನ್ನು. ಅದಕ್ಕೂ ಮುಂಚೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ ಆಶೀರ್ವಾದ ಮಾಡೋದಕ್ಕೆ ಬಂದಿರುವಂತಹ ಎಲ್ಲ ಅಭಿಮಾನಿಗಳಿಗೆ ಬರಲಿ ಚಪ್ಪಾಳೆ. ನಿಮ್ಮೆಲ್ಲರಿಗೂ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ನಿರೂಪಕಿ ಇವತ್ತು ನಾನಲ್ಲ, ನಿರೂಪಣೆ ಕ್ಷೇತ್ರದ ದೊಡ್ಡ ಹೆಸರಾದಂತಹ ಸೌಜನ್ಯ ಹಾಗೂ ವಿನೀತ್ ಅವರು ಎಲ್ಲಿದ್ದಾರೆ. ಅಲ್ಲಿ ಸೌಂಡ್, ಲೈಟ್ಸ್, ಆಕ್ಷನ್ ಎಲ್ಲ ಅವ್ರ ಕಡೆಯಿಂದ ಬರುತ್ತೆ. ನನ್ನ ಪ್ರಕಾರ ನಿರೂಪಕಿಯಾಗಿ ಆ ಇಬ್ರು ನಿರೂಪಕರಿಗೆ ಇನ್ನೂ ದೊಡ್ಡ ಚಪ್ಪಾಳೆ ಇದೆ, ಡಿಸರ್ವ್ ಇಟ್. ಒಂದು ದೊಡ್ಡ ಚಪ್ಪಾಳೆ ಬರ್ಬೇಕು ಆ ನಿರೂಪಕರಿಗೆ. ಸಾಕಷ್ಟು ಕಾರ್ಯಕ್ರಮಗಳು, ಹಾಡುಗಳಿರುತ್ತೆ, ಡಾನ್ಸ್ ಇರುತ್ತೆ, ಮನೇಲಿ ನಾವು ಡಾನ್ಸ್ ಮಾಡ್ತೀವಿ, ಅವಾರ್ಡ್ಗಳಿರುತ್ತೆ, ಇದೆಲ್ಲ ಮಿಸ್ ಮಾಡಬೇಡಿ. ಶುರು ಮಾಡೋಣ ಹಾಗಾದ್ರೆ ಕೋಸ್ಟಲ್ ಸಿನಿ ಅವಾರ್ಡ್ಸ್ 2022. ನಮ್ಮ ಪ್ರೋಗ್ರಾಮ್ ಡೈಜಿ ಅಲ್ಲಿ ಉಂಟು ಬೊಕ್ಕ ಎಪಿಸೋಡ್ ವೈಸ್ ಅವತ್ತು ಸ್ಟಾರ್ಟಿಂಗ್ ಒಂದು ಮೆರನಾನೆ ಪಾಡಲು ಎಕಲ ಪಾಡೋದು ಬೊಕ್ಕ ಪಾಡಲು ಸ್ಟಾರ್ಟಿಂಗ್ ಅನ್ನ ಪಾಡೋದು ಎಂಕಲ ಪಾಡಲು ಆತನಿಗೆ ಏನೆಲ್ಲ ಪಾಡ್ದಲ್ಲ ಮಲ್ಲ ದೈಜಿ ವೇಳೆ ಎಂಕೊಂದು ಆಂಕರಿಂಗ್ ಚಾನ್ಸ್ ಕೊಡ್ಲಿ. ಕಾಸು ಮಾತ್ರ ಇಜ್ಜಿ ಕಾಸು ಕೊಡ್ಸಿ ಪ್ರೀತಿ ಯಾರು ಮಗ ಬ್ಯಾಕ್ ಸೈಡ್ ಇಲ್ಲ ಅಂತ ಬಂದೇರು ಬಲ ಮಗ ಇಡಬಲ್ಲ ಯಾರು ಬಂದಿನ ಕಡೆ ಉಂಡು ಓಕೆ ಗಮ್ಮತ್ತಿಗೆ. Right, before we go on